ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ. ಒಂಜಿ ಪೆಲಕಾಯ್ದ ಯಾನ್ ಹಲ್ವಾ ಮಲ್ತೊಂದುಲ್ಲೆ. ಒಂಜಿ ಸುಲಭ ವಿಧಾನಡು ಒವು ರೀತಿಯಾದ್ ಮಲ್ಪೊಂದೊಂದು ಇನ್ನಿತ ವಿಡಿಯೋ ತೂಕ. ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಮುಲ್ಪ ಸುರುಕ್ಕದ್ ಯಾನ್ ಪೆಲಕಾಯ್ದ ಪಚ್ಚಿಡ್ ಒಂಜಿ ಹದ ಕಪ್ಪುದ ಅತ್ತಿತ್ತುಂಡೆ. ಅಂಚನೆ ನಮ್ಮ ಅದಕ್ ಏತ್ ಚೀಪೆ ಬುಡಾತ್ ಬೆಲ್ಲ, ಅರ್ಧ ಕಪ್ಪುದ ತುಪ್ಪ, ಒಂತೆ ಗೋಡಂಬಿ, ಒಂತೆ ಏಲಕ್ಕಿ, ಅಂಚನೆ ಅರ್ಧ ಗಡಿತಾತ್ ತಾರಾಯ್ದ ಪೇರು. ಸುರುಕೊಂಜಿ ಮಿಕ್ಸಿ ಜಾರಿಗ್ ಪೆಲಕಾಯ್ದ ಪಚ್ಚಿರನ್ ಪಾರ್ದ್ ನೈಸ್ ಆದ್ ಪೇಸ್ಟ್ ಮಲ್ತ್ ಕನಕ ಇಂದೇನೊಂಜಿ ಬಾಜನಗ ಟ್ರಾನ್ಸ್ಫರ್ ಮಲ್ತದೀಕುಂಡ ಅಂಚನೆ ಕುಡೊಂದ್ಸಲ ಪಾಡೊಂದುಲ್ಲೆ ಒರಿಗಿನ ಪೆಲಕಾಯ್ದ ಪಚ್ಚಿರನ್ ಇಂದೆಲ್ಲ ವರ ನೈಸ್ ಆದ್ ಪೇಸ್ಟ್ ಮಲ್ತ್ ಕಂತುಂಡಾಂಡ್ ಒವ್ವೆ ಗಂಟು ಉಪ್ಪಂದಿಲಕ ಕರೆಕ್ಟ್ ಆದ್ ಕಂತುಂಡಾಂಡ್ ತುಲೆ ಅಂಚನೆ ಒಂಜಿ ಬಾಜನಗ್ ನಮ್ಮದು ಎತ್ತೀತಿನ ತುಪ್ಪದ ಕಪ್ಪುಡ್ದು ಒಂಜಿ 2 ಸ್ಪೂನ್ ದಾತ್ ನೆಕ್ ಪಾಡೊಂದುಗ ಸುರುಕು ಮುಲು ಕಡೆದಿ ಕಂತಿನಂಚಿನ ಪೆಲಕಾಯ್ದ ಪೇಸ್ಟ್ನ ಪಾಡೊಂಡಾಂಡ್ ಪಾಡ್ದ್ ಕರೆಕ್ಟ್ ಒರ ಕೈಲ್ ಪಾಡ್ ತಿರ್ಗಂಡಾಂಡ್ ನೀನು ಅಡಿ ಪತ್ತಂದಿಲಕ ಹದ ಉರಿಟ್ ನಮ್ಮ ಕರೆಕ್ಟ್ ಆದ್ ಮಿಕ್ಸ್ ಮಲ್ತೊಂಬತ್ತುಂಡಾಂಡ್ ಮುಲ್ಪ ಒಂಜಿ ಚೂರ್ ಪೊರ್ತ ಇಬ್ಬಕ್ಕ ಕಲರ್ ನೆತ ಚೇಂಜ್ ಆವೊಂದು ಬನ್ನಾಗ ತೂವೊಲಿತ ಒಂದ್ ಚೂರ್ ಕಲರ್ ಚೇಂಜ್ ಆವೊಂದು ಬತ್ತುಂಡು ಅಪ್ಪಗ ನಮ ದೆತ್ತೀತಿನಂಚಿನ ಬೆಲ್ಲನ ಸೇರ್ಸ ಉಂಡಾಂಡ್ ಕರೆಕ್ಟ್ ಆದವ್ರ ಮಿಕ್ಸ್ ಮಲ್ಪುಗ ಇಂದು ಮಸ್ತ್ ಬೇಗನೆ ಆಪುಂಡು ಅಂಚನೆ ಮಸ್ತ್ ಸುಲಭದಲ ರೆಸಿಪಿ ದಾಲ ಬಂಗ ಇಜ್ಜಿ ಪೆಲಕಾಯ್ ತಿಕ್ಕುನ ಸೀಸನ್ಡ್ ನಮ್ಮ ಈ ರೀತಿ ಆದ್ಲವರ ಟ್ರೈ ಮಲ್ತ್ ತೂವೊಲಿ ಇಲ್ಲಡೆ ಮಲ್ತಿನಂಚಿನ ಹೆಲ್ದಿ ಐನ ಹಲ್ವಾ ಚೋಕ್ಲೆ ಮಸ್ತ್ ಇಷ್ಟ ಆಪುಂಡು ಈತ ತುಲೆ ಮುಲ್ಪ ನಮಕ್ ಅಡಿ ಪತ್ತುನುಂದಾನಗ ಒಂತೆ ತುಪ್ಪನ್ ಸೇರ್ಸ ಒಂದ್ ಬತ್ತುಂಡಾಂಡ್ ತೂವೊಲಿ ಇತ ಗಟ್ಟಿ ಒಂದ್ ಬತ್ತನು ನಮ್ಮ ಪಾಕಲ ಅವು ಒಂತೆ ತಳ ಬುಡೊಂಬನ್ನ ಗೊತ್ತಾಪುಂಡು ನಮಕ್ ಕರೆಕ್ಟ್ ಕನ್ಸಿಸ್ಟೆನ್ಸಿ ಬೈದನ್ ಪಂಡ್ದು ಇತ್ತೆ ತುಲೆ ಕುಡೋರ ಒಂತೆ ತುಪ್ಪ ಸೇರ್ಸೆ ಅಂಚನೆ ಮುಲ್ಪ ಲಾಸ್ಟ್ಗ್ ಒಂದು ಇಂಚಿನ ಗೋಡಂಬಿ ಬೊಕ್ಕ ಏಲಕ್ಕಿನ ನೆಟ್ ಸ್ಕಿಪ್ ಆತನ ವೀಡಿಯೋಡು ಆಮೇಲೆ ಲಾಸ್ಟ್ಗ್ ಪಾಡೊಂಡಾಂಡ್ ಇತ್ತೆ ಒಂದು ಪಾಕಲ ರೆಡಿ ಆತನು ಮುಲ್ಪ ತೂವೊಲಿ ನೆಂದೆತ್ತೊನ್ಗ ಅಂಚನೆ ಹೂವಾಂಡಲ ಒಂಜಿ ಬಾಜನಗ ಒಂಚೂರು ನೆಯ್ಯಿನ್ ಪಾಡೊಂದು ಪೂಜಿದ್ ಬುಡ್ಂಡಾಂಡ್ ದಾಯಪಂಡ ನಮಕ್ ಮನದನಿ ದೆಪ್ಪುನಗ ಈಸಿ ಆವಡುಂದು ಉಂದೆನ್ ಯಾನ್ ಮುಲ್ಪ ರಾತ್ರೆನೆ ಮಲ್ತೊಂದುಲ್ಲೆ ಅಂಚ ಅದು ಕಾಂಡೆ ಮುಟ್ಟಗ ಸೆಟ್ ಆಪುಂಡು ಪಂಡದ್ ದೀವೊಂದುಲ್ಲೆ ಯಾನ್ ಅಪಗಪಗ ಅಂದಾಂಡ ಒಂಜಿ ವೇಳೆ ಕಟ್ ಮಲ್ಪರೆ ಆಜಿನ ಫ್ರಿಡ್ಜ್ಡ್ಲ ದೆತ್ತ್ ದೀವೊಲಿ ತುಲೆ ತುಪ್ಪ ಪಾಡ್ದು ಕರೆಕ್ಟ್ ಸೆಟ್ ಆದ್ ಬೈದುಂಡು ಅಂಚನೆ ಕಲರ್ಲ ಮಸ್ತ್ ಶೋಕ್ ಆದ್ ಬೈದುಂಡು ಒಂದೇನು ಇಂಚನೆ ಒಂಜಿ ರಾತ್ರಿ ಹಿಡ್ದು ಯಾನ್ ಕಾಂಡೆಗ್ ದೆತ್ತೊಂದುಲ್ಲೆ ಇತ್ತೆ ದೀದ್ ಬುಡ್ಕ ಇಂಚನೆ ತುಲೆ ಮನದನಿ ಕಾಂಡೆಗ್ ವಾ ರೀತಿ ಅದ್ ಬೈದುಂಡು ಮಸ್ತ್ ಗಟ್ಟಿಲಾತ್ ಅಂಚನೆ ಮಸ್ತ್ ಎಂಚಿನ ಪನ್ಪೆರ್ ನೀರ್ ಆದ್ಲ ಬೈಚಿ ನಮ ಅಂಟುಗ್ ಮುಲ್ಪ ದಾಲ ಪಾಡೊನುಜ ಪಿದ ಇಡ್ದಂಡಕುಲು ಅಂಟುಗ್ ಪೂರ ಪಾಡೊನುವೆರ್ ಕಾರ್ನ್ ಫ್ಲೋರ್ ಪೂರ ಪಾಡುವೆರ್ ಯಾನ್ ಮುಲ್ಪ ದಾಲ ಪಾಡಂದೆ ಮಲ್ತಿನಂಚಿನ ಹಲ್ವಾ ಉಂದು ಪೆಲಕಾಯ್ದ ಹಲ್ವಾ ಮಸ್ತ್ ಟೇಸ್ಟಿ ಆದ್ಲ ಬೈದುಂಡು ಬೊಕ್ಕ ತಿನ್ನಗಲಂಚಿನ ತುಪ್ಪದ ಪರಿಮಳದೊಟ್ಟುಗು ಮುಲ್ಪ ಮಸ್ತ್ ಶೋಕ್ ಆದ್ ಬೈದುಂಡು ಏಲಕ್ಕಿ ನೆನೆಕಡ್ ಪಲ್ನಕನೆ ಏಲಕ್ಕಿ ಬೊಕ್ಕ ಬೀಜನ್ ಲಾಸ್ಟ್ಗ್ ಸೇರ್ಸ ಒಂದಿತ್ತೆ ಅಂಚನೆ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆತಂದ್ ಪಂಡ್ದೇನು ದುಂಬದ ವಿಡಿಯೋ ತಿಟ್ಟುಗು ನಿಕಲ್ನ ಒಟ್ಟುಗು ತಿಕ್ಕುವೆ ಇಷ್ಟ ಆಂಡ ವಿಡಿಯೋ ಲೈಕ್ ಕೊರ್ದು ಅಂಚನೆ ಶೇರ್ ಮಲ್ಪುಲೆ ಮಾತೆರೆಗ್ಲ ಸೊಲ್ಮೆಲು.